ನಮಸ್ಕಾರ. ಎನ್ನ ಮಾತು ಅನ್ನ ಕಣಗಲೆ ಎನ್ನ ವೀಡಿಯೋ ನಿಕ್ಲಿ ಸುರು ತುಪ್ಪುಂಡ ತಿರುತ್ತು ಎಂಕ ಸಪೋರ್ಟ್ ಮಲ್ಪೊಡು ಬಂದು ನಿಕ್ಲೆ ಮನಸ್ಸೈತನ ತಿರುತ್ತೊಂಜಿ ಕೆಂಪು ಬಟನ್ ಸಬ್ಸ್ಕ್ರೈಬ್ ಬಂದು ಆ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುದು ಎಂಕೊಂಚೂರು ಸಪೋರ್ಟ್ ಕೊಡಲಿ. ಅಂಚನೆ ಲೈಕ್ ಮಲ್ಪಲಿ, ಈ ವಿಡಿಯೋನ ಲೈಕ್ ಮಲ್ಪಲಿ. ಅಂಚನೆ ಮಾತೇರ ನಿಕ್ಲ ಫ್ರೆಂಡ್ಸ್ ನಕ್ಲ ಅಂಚಿ ಇಂಚಿ ಪೂರ ಶೇರ್ ಮಲ್ಪಲಿ ಇದೀಕ ನಿಕ್ಲ. ಅಂಚನೆ ಕಮೆಂಟ್ ಅಕೇರಿ ಮುಟ್ಟ ವೀಡಿಯೋ ಅಂತದ್ದು ಕಮೆಂಟ್ ಮಲ್ಪಲಿ. ಅಂಚನೆ ಬಲೆ ವೀಡಿಯೋ ಶುರು ಮಲ್ಪಲಿ. ಇನ್ನಿತ್ತೆ ವೀಡಿಯೋದ ವಿಷಯ ಬಂದ ದಾದ ಬಂದ ಎಲ್ಲಿ ಒಂದು ವಿಷಯ ಬಂದರು ಪನ್ನೊಂದಿರಲಿ ದಾದ ಬಂದ ತುಳುತ ಬಗ್ಗೆ, ನಮ್ಮ ತುಳುತ ಬಾವುಟದ ಬಗ್ಗೆ ಒಂಜಿ ಮಲ್ಲ ಅಪಮಾನ ಅವಮಾನ ಮರಣ ನಡೆದುಕೊಂಡು ಒಂಜಿ ಪರಭಾಷೆಯ ಬೇತೆ ಭಾಷೆದ ಒಂಜಿ ಎಲ್ಲಿಯ ಕ್ರಿಮಿ ಹಿಡಿದವರ ಇಂಚಿತ್ರ ಒಂಜಿ ಘಟನೆ ನಡೆತಾರೆ. ಈಗ ಸದ್ಯ ಮಾತಾಡಲು ಗೊತ್ತು ಆ ಘಟನೆಗೆ ಮುಖ್ಯ ಪಾತ್ರ ವಹಿಸಿನಂಚಿನ ಒಂಜಿ ಕ್ರಿಮಿನ ಪೊಲೀಸ್ನಗಳು ಕುಡ್ಲದ ಪೊಲೀಸ್ನಗಳು ಪತ್ತದೆ ವಿಷಯದಾದ ಬಂಡ ನಮಗೆ ಮಾತು ಗೊತ್ತುಕೊಂಡು ನಮ್ಮ ಬಾವುಟದ ಬಗ್ಗೆ ನಮ್ಮ ಏತು ಹೆಮ್ಮೆಡುಲ್ಲ. ನಮ್ಮ ಈ ತುಳುನಾಡದ ಬಗ್ಗೆ, ತುಳುನಾಡಿನ ಒಂಜಿ ಪ್ರತ್ಯೇಕ ಒಂಜಿ ರಾಜ್ಯ ಅದು ತುಳುನಾಡು ಅದು ಒಂಜಿ ಐನು ಮಣ್ಣು ಬಂದು ನಮ್ಮ ಒಂಜಿ ಹೋರಾಟ ಮನ್ಪುನಂಚಿನ ಈ ಸಮಯಡೆ ಇಂಚಿತ್ರ ಒಂಜಿ ಪರಭಾಷೆಯ ಬೇತೆ ಭಾಷೆದ ಕುರಿಕ್ಲು ಮತ್ತು ಉದ್ಭವ ಅದು ನಮ್ಮ ಈ ತುಳುನು ತೀರ್ಥಪಾಡೋಡು ದೊಂಕೊಡು ಬಂದು ಎನ್ನೊಂದುಪ್ಪ ಇಂದು ಶುರುವಾತು ದುಂಬುಡು ದಿಂಚಿನ ಅನೇಕ ಘಟನೆ ನಡ್ತದೆ. ಅಂಡ ಇತ್ನಾಟ ಅಂಚಿನ ಮಲ್ಲ ಹೋರಾಟ ನಡತೀಜಿ ಈ ಸಾರಿ ಏಟು ಒಂಜಿ ಮಲ್ಲ ಪ್ರಗತಿ ಆತನ ಬಣಲಿ ತದ ಬಂಡ ಒರಿ ಬ್ಯಾಂಗ್ಳೂರ್ದವ್ರು ಏರ ಸೂರ್ಯ ಬಂದ ಜನಗೆ ಆ ಜನ ತುಳುತ ಬಾವುಟ ನಿಕ್ಲೆ ಮತ್ತೆ ಗೊತ್ತುಂಟು ಚಂದ್ರನ ಒಂಜಿ ಕೆಂಪುದ ಒಂಜಿ ಬಾವುಟ. ಆ ಬಾವುಟನ ಒಂಜಿ ಚಪ್ಪಲ್ದಲ್ಲ ಎಡಿಟ್ ಎಡಿಟ್ ಮಂತದ್ದು ಫೇಸ್ಬುಕ್ ಅಪ್ಲೋಡ್ ಮಂತದ್ದು ಅಕ್ಲನೆ ಅದನ್ನ ಕನ್ನಡಿಗರನ್ನ ಗ್ರೂಪ್ ಐಕ್ ಮತ್ತೆ ಅಪ್ಲೋಡ್ ಮಂತದ್ದು ಇಡೀ ವೈರಲ್ ಮಂತದ್ದು ಐಟ್ ಖಾಲಿ ಆತೆ ಮಂತನ ತಾಯಿ ಬರೀತೀನಿ ಇಂಜಿನ ಬಂದ ಒಂದು ತುಳುವರೆಗೆ ಇತ್ತೆ ಖಾಲಿ ಒಂಜಿ ಚಪ್ಪಲ್ ನಿಖಲ್ನ ಒಂದು ತಿಕ್ಕೊಂಡು ಬಾವುಟ ತೂಯರ್ ತಿಕ್ಕೊಂಡು ನಾನು ಅಂತ ದಿನದ ಬಿಕ್ಕಿನಿಡು ಚಡ್ಡಿಡು ಕಾಚಿಡ್ಲ ಎಂಕ್ಲು ಐನು ಪ್ರಿಂಟ್ ಬಂದು ನಿಕ್ಲೇನು ತೂದು ಮಜಾ ಮಲ್ಪ್ಲೆ ಜೋಳಿ ಮಲ್ಪ್ಲೆ ಬಂದು ಆ ಬರಹನ್ಲಂಜಿ ಅವಮಾನಪೂರಿತವಾದ ಬರಹನ್ಲ ಪಡ್ದು ಈ ಬರಹನ್ ತೂದು ಮಾತ ವೈರಲ್ ಆಯ್ಲಕಂಡು ಬರಹನ್ ತೂದು ಮಸ್ತ್ ತುಳುವ ಜನಕ್ಳಿಗೆ ಹೋರಾಟ ಮಂತ ನಮ್ಮ ಮತ ಮಂತೇರು ಲಾಸ್ಟ್ ನೆಕ್ಲೆ ಮುಕ್ಲೇನು ಮಾತಿರಲ್ಲ ಪತ್ತೋಡು ಈ ಕಾರಣ ಏನೇನು ಮತ್ತು ಪತ್ತದು ಅಕ್ಲಿಗೆ ಶಿಕ್ಷೆ ಕೊರಡು ಅದ್ರ ಬಗ್ಗೆ ತೆರಿಪೋಡು ನಮ್ಮ ಭಾಷೆ ದೇಶದ ನಮ್ಮ ತುಳುನಾಡದ ಬಗ್ಗೆ ತೆರಿಪೋಡು ಬಂದು ಪಣ್ಣಂಜನ ಸಂದರ್ಭಗಳು ಮೊನ್ನೆ ಬರ್ಕೆ ಪೊಲೀಸ್ ತಕ್ಕಲು ಒಂದು ಎಡ್ಡೆ ಕಾರ್ಯ ಅಂತೀರು ಬ್ಯಾಂಗ್ಳೂರು ಹೋದ ಪತ್ತದು ಕುಡ್ಲಕ್ಕಂತ ಬೈದೇರು. ಸದ್ಯದ ವಿಷಯ ಸೂರ್ಯ ಪುಣ್ಣ ಆಯವರಿಗೆ ಉಪ್ಪುನೈಟಿ ಮೈನ್ ಪಾತ್ರದಾಯಿ ವಿಷಯದ ಪಂಡ ಕನ್ನಡಿಗರು ಮಸ್ತ್ ಯೂಟ್ಯೂಬ್ ಮದ ಬಗ್ಗೆ ಪಂಡೇರು ಎಂಗ್ಲದಲ್ಲ ತುಳುವೇರಿನ ಬಗ್ಗೆ ಹಂಚಿತ್ತಿನ ಹವಾಮಾನ ಪೂರಿತ ಬರಹ ಬರೆಪುಜಿ ತುಳು ಭಾಷೆದ ಬಗ್ಗೆ ತುಳುನಾಡದ ಬಗ್ಗೆ ಎಂಗ್ಲದ ಹೆಮ್ಮೆ ಉಂಡು ಅಂಚಿನ ಕೆಟ್ಟ ದಾಲ ಆಲೋಚನೆ ಇಜ್ಜಿ ಕೆಲವರು ಏರಾರ ಒರಿಯರು ಉಳ್ಳೇರು ಗಿರ್ಮಿಕ್ಲಿ ಮಾತಾ ಜಾತಿ ಇಡ್ಲ ಮಾತಾ ಭಾಷೆ ಇಡ್ಲ ಉಳ್ಳೇರು ಐನ್ ದಾಲ ಪ್ರಾಪಜಿ ಇಡೀ ಕನ್ನಡದಕ್ಳಿಗೆ ಹವಾಮಾನ ಮನ್ಪೂರ್ಚಿ ಬಂದು ಮುಕ್ಕುಲು ಕನ್ನಡಿಗರು ಕೆಲವರು ಪಂಡೇರು ಯೂಟ್ಯೂಬ್ ಮದ ಪಣ್ಣೊಂದಿತ್ತು ವಿಷಯದ ಪಂಡ ಕನ್ನಡಿಗರೆಲ್ಲ ಮಾತಾಡ ಅಂಚೆಜ್ಜಿರು ಅನೇಕರು ತುಳು ನಾಡು ಪುಟ್ಟುದು ಕನ್ನಡ ಪಾತ್ರ ನಕ್ಲು ಉಪ್ಪೇರು ಅದು ಕನ್ನಡಿಗರು ಅದು ಕೆಲವರು ತುಳು ಭಾಷೆನ ಲೈಕ್ ಮಾಡ್ಕೊಂಡು ಮಕ್ಕಳು ಉಳ್ಳೇರು ಅನ್ನ ಒಂಜಿಂಚಿ ಇಂಚಿತನ ಪುರಿಕ್ಲು ದಾಲ ಮನ್ಪರ ಆಪ್ಸಿ ಕನ್ನಡಿಗರ ಮಾತೆಲ್ಲ ಅಂಚನೆ ಪಂಚಿತನಂಜಿ ತಪ್ಪು ಭಾವನೆ ಬಿಡ್ಚಿ ಮಕ್ಕಳ ಯಾಪಂಡ ನಮ್ಮಲ ತುಳು ಭಾಷೆ ನಮ್ಮ ಪಾತ್ರ ನಮ್ಮ ಇಂಗ್ಲೀಷ್ ಭಾಷೆ ಆವಾಡು ಹಿಂದಿ ಭಾಷೆ ಆವಾಡು ಕನ್ನಡ ಭಾಷೆ ಆವಾಡು ನಮ್ಮದ ಲೈಕ್ ವಿರೋಧಿಲ ಅದು ಉಪ್ಪುಜ ಅಂಚನೆ ದಾಖಲ ಅಂಚಿ ವಿರೋಧಿಲ ಅದು ಉಪ್ಪಾಯಿರ ನಮ್ಮಂಜಿ ನಂಬಿಕೆ ಕೆಲವರು ಏರ ಒರಿಯರು ಉಪ್ಪೇರು ಅಂಚಿನ ಅಂಚಿನ ಮಟ್ಟ ಹಾಕನೇ ನಮಕ್ ನಮ್ಮ ಭಾಷೆ ನಮ್ಮ ಒಂದು ಉಂಡತ ನಮ್ಮ ತುಳುನಾಡು ಏದು ಶಕ್ತಿಶಾಲಿ ಬಂದು ಅಂಜಿನಕ್ಲೇನು ಮಟ್ಟ ಹಾಕನೇ ನಮಗೆ ಗೊತ್ತಾಗ್ಬೋದು. ಅಂಚಿನದ ಬಗ್ಗೆ ಬಡಿಸ್ನಕ್ಳು ಎಡ್ಡೆ ಕೆಲಸ ಮಂತೇರು ಆ ಜನ ಕಣತು ಕುಡ್ಲ ಉಂತದೇರು ಇತ್ತೆ ತನಿಖೆ ನಡ್ತೊಂದು ಇಂಚಿನ ವಿಷಯ ದಾದ ವಿಷಯ ನಿಮಗೆ ದಾದ ಬೆಚ್ಚಾಯಿಟ್ಟು ಅಂಚೆ ಬರೋ ನಮಗೆ ಮಾತ್ರ ಗೊತ್ತುಂಡು ಈ ತುಳು ಬಾವುಟ ಬಂಡ ಅವು ತುಳು ಭಾಷೆದ ಬಾವುಟ ಹತ್ತವು ಮುಖ್ಯ ತುಪ್ಪುನಡ ನಮ್ಮ ದೇವಸ್ಥಾನ ಉಪ್ಪುನಂಚಿನ ಬಾವುಟವು ಅಂಚೆ ನಡೆದದು ಐಕ್ಯಮತ ಇರಲ್ಲ ಅಪಮಾನ ಮಂತೇರ್ನಲ್ಲ ನಮ್ಮ ತುಳು ಭಾಷೆಗೆ ಅಪಮಾನ ಮಂತೇರ್ನಲ್ಲ ಅಪಮಾನ ಮಂತೇರ್ನಲ್ಲ ಬಾವುಟ ಅವು ನಮ್ಮ ಭಾಷೆಗೆ ಅಪಮಾನ ಮಂತಲಿಕ್ಕೆ ಹಾಕಿವೆ. ನಮ್ಮ ದೇವರಿಗೆ ನಮ್ಮ ನಮ್ಮನ ದೇವಸ್ಥಾನ ಉಂಡು, ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಉಂಡು, ನಮ್ಮಂಜಿ ಆ ಐಕ್ಯ ಅವಮಾನ ಮಂತಿಲಕ್ಕೆ ಹಾಪುಂಡು ಐಕ್ಕೋಸ್ಕರ ಐನು ನಮ್ಮ ಐಕ್ಯದ ವಿರುದ್ಧ ನಮ್ಮ ಫೈಟ್ ಮನ್ಪುಡೆ ಹಾಪುಣದು ಅಯ್ಯ ಪಂಡ ನಮ್ಮ ದೇವಸ್ಥಾನ ಪಂಡ ಹಿಂದೂ ಧರ್ಮನೇ ಅವಮಾನ ಮಂತಲಕ್ಕೆ ಹಾಪುಣ ಒಂಜಿ ಲೆಕ್ಕಡ್ಕೊಂಡು ಅಂಚೆ ನಡೆದದು ನೆಕ್ ಮಂತಿನ ಒಂಜಿ ಕಾರ್ಯ ಬಾರಿ ಎಡ್ಡೆ ಕಾರ್ಯ ಅಂಚಿನ ನಾನೇ ಇರಲ ಪುಟ್ಟನಕ್ಲು ನನ್ನ ಪುಟ್ಟನ್ಲಕ ಈ ಒಂಜಿ ಇತ್ತ ಮಂತಿನ ಹೊರಟನೆ ಮಾತೆರೆಗಳ ಕೋಡಿಗೆ ಅದು ನಾನು ಅಂಚಿತನ ಬೆರ್ಚನ್ನ ಮತ್ತು ನಮ್ಮ ಈ ತುಳು ಭಾಷೆಗೆ ತುಳು ಬಾವುಟ ತುಳು ಸಂಸ್ಕೃತಿ ಮನ್ಪಂದ್ಲಕ ಉಪ್ಪಡ ಬಂದ ನಮ್ಮನೆ ಐಕ್ಕೋಸ್ಕರ ನಮ್ಮ ಕಾದಾಡಾಪು ಈ ತುಳು ಭಾಷೆ ಬಗ್ಗೆ ಪಾತ್ರ ನನ್ನ ತುಳು ಭಾಷೆ ಇದೆ ಪನ್ಪೇರು ಕೆಲವರು ಕನ್ನಡ ಹೇರಿಕೆ ಅದು ತುಳು ಭಾಷೆಯನ್ನು ತಿರ್ತು ಪಾಡೊಂದುಳ್ಳೇರು ಪಂಡ ಕನ್ನಡದಲ್ಲಿ ಸೇರಿದು ತುಳು ಭಾಷೆಯನ್ನು ಕಮ್ಮಿ ಬಂದೊಂದುಳ್ಳೇರು ಮಲ್ಲ ಒಂಜಿ ಅಡೆತಡೆ ಪಂಡ ಕನ್ನಡ ಭಾಷೆ ತುಳು ಮಿತ್ತು ಬರಂದ್ರೆ ಪನ್ನ ಮಟ್ಟು
ಕನ್ನಡದಲ್ಲ ಹೇರಕ್ಕಿಗ್ಗಿ ಯಾಪಂಡ ತುಳು ಭಾಷೆ ಕಮ್ಮಿ ಆವಡ್ನಂಡ ತುಳು ಭಾಷೆಗೆ ಪೆಟ್ಟು ಬುಡುಂದಂಡವು ನಮ್ಮ ಈ ತುಳುವೇರು ಏರುಳ್ಳಿರು ಆ ತುಳುವೇರು ಇಲ್ಲ ಆ ತುಳು ಭಾಷೆನ ಬಿಡ್ದು ಆ ಪರ ಭಾಷೆನ ಒಯ್ನು ಪಾತೇರು ಐತ ಪ್ರಕಾರ ಉಪ್ಪು ನಮ್ಮೈತೆ ತೂಕುಂಡ ತುಳು ಭಾಷೆ ಬಿಡ್ದು ಎಲ್ಲ ಕನ್ನಡ ಅಂಚೆ ಪಾತಿರುಜೀರು ಮೋಳಿಡಿ ಬಾಂಬೆ ಹೋದ್ ಪಡು ಬ್ಯಾಂಗ್ಳೂರು ಪೋಯಿನಕ್ಲ ತುಳುವೇರುಳ್ಳಿ ಅಕ್ಲೆ ಮಾತ ಕನ್ನಡ ಪಾತಿರುಜೀರು ಬಟ್ ಅಕ್ಲೆ ಇಂಗ್ಲೀಷ್ ಪಾತಿರು ಅಂಚೆ ನಡೆದ ಯಾನ್ ಪಂಡ ಅಂಚಿನ ಒಂದು ಎನ್ನೊಂದು ಅನಿಸಿಕೆ ಪ್ರಕಾರ ತುಳು ಭಾಷೆಗೆ ಮಾರಕವೇನಂಚಿನ ಕುಡಂಜಿ ಭಾಷೆ ಬಂದವು ಇಂಗ್ಲೀಷ್ ಹೆಚ್ಚಿನ ಅಂಶ ಸುಮಾರು ಜನ ಒಳ್ಳೆ ಒಂದು 150% ಜನ ಬಂದವಳಿ ಬಾಂಬೆ ಅವಳು ಮೂಳು ಮತ್ತು ಉಪ್ಪುನಾಗ ಹಗಲು ಮತ್ತು ಜಾಸ್ತಿ ತುಳುನ್ ಬಿಡ್ದು ಇಂಗ್ಲೀಷ್ ಬಾತಿರ್ಬೇಕು ಕನ್ನಡ ಬಾತಿರ್ತೀರಿ ಅಂಚೆ ನಡೆದ ಇಂಗ್ಲೀಷ್ ತುಳು ಕೊಂಚ ಮಾರಕ ಅದು ಬರ್ಪಂಚಿನ ಸಾಧ್ಯತೆ ಉಂಡು ಅಂತ ಎನ್ನ ಅನಿಸಿಕೆ ನಿಕ್ಲು ಈ ಭಾಷೆದ ಬಗ್ಗೆ ಕಮೆಂಟ್ ಅಂತ ಬರಲಿ ನಿಕ್ಲಿಗೆ ಎಂಚಾಪುಂಡು ತುಳುಕು ಮಾರಕ ಏನಂಚಿನ ಪಿರೊಂಜಿ ಭಾಷೆ ಹೋವು ಕನ್ನಡನ ಅಥವಾ ಇಂಗ್ಲೀಷ ಬಂತು ನೀನು ಕಮೆಂಟ್ ಬಂತು ಪನ್ಲೆ ಎನ್ನ ಪ್ರಕಾರ ತುಳುಕು ಮಾರಕವೇನ ಪಿರೊಂಜಿ ಭಾಷೆ ಬಂದವು ಇಂಗ್ಲೀಷ್ ದಾಯಪಂಡ ತುಳು ತಗಲಿ ಜಾಸ್ತಿ ಇಂಗ್ಲೀಷೇ ಪಾತಿರು ಅಕಲ್ನ ಜೋಕ್ಲೆ ಕೆಲವರು ತುಳು ತಗಲಿ ಇಂಗ್ಲೀಷೇ ಗೊತ್ತು ಪುನಃ ತಂದೆ ತುಳು ಗೊತ್ತು ಕೆಲವರು ದಿಕ್ಕಡು ಪೋ ತೂಯೆ ಅಂಜಾಯ ನಡೆದ ಅದು ಇನ್ನೊಂದು ನಿಕ್ಲು ಕಮೆಂಟ್ ಬಂತು ಪನ್ಲೆ ನಿಖಿಲ್ ಈ ವಿಡಿಯೋನ ಅಕ್ಕೇರಿ ಮುಟ್ಟ ತೂಯಿನಿಕ್ ನಿಖಿಲೆ ಮಾತಾಡಲ್ಲ ಸೊಲ್ಮೇಸ್ ಅಂತವೆ ಈ ವಿಡಿಯೋ ಎಂಚಾತನ ಬಂತು ಕಮೆಂಟ್ ಬಂತು ಪನ್ಲೆ ಅಂಜನೆ ನಮ್ಮ ಆಯ್ನಾತ ನಮ್ಮ ಒಂಜಿ ಎಂಚಿ ವಿಡಿಯೋಡ ಆವಾಡು ಒಂಜಿ ಕೆಲಸ ಕಾರ್ಯಡ ಆವಾಡು ನಮ್ಮ ತುಳು ಭಾಷೆಗೆ ತುಳು ನಮ್ಮ ತುಳುನಾಡಿಗೆ ನಮ್ಮ ನಾಡಿಗೆ ನಮ್ಮ ಸಂಸ್ಕೃತಿಗೆ ಬಗ್ಗೆ ನಮ್ಮ ಒಂಜಿ ಹೋರಾಟ ಮಾಡ್ತದೆ ಸಂಸ್ಕೃತಿ ನಮ್ಮ ಭಾಷೆಯನ್ನು ಒರಿಪುನಂಚಿತ್ತನೊಂಜಿ ವಿಷಯ ನಮ್ಮ ಹೋರಾಟ ಮಾಡ್ಕೊ ಬಂದು ಈ ವಿಡಿಯೋನ ಉಂತವೆ ಮಾತಾಡಲು ಸೊಲ್ಮೇಲು ಜೈ ತುಳುನಾಡು.